Alla passa vits, full dom. Passa vits no near to. The place of Anda. Baidum chur. Nanavaru. place. Gati block undi. Ni masal galle. Block. Block. Adu Gati. Ande. Mara mini burdo na. Kutte burdo. Mara. And chingam tinobulla. Baidupu. Chan Agumbe 30 kilometer. Engla bablu tule enjoyment ondulle tule. Ay incha nature batti betigella koduntu nai. Le. Babla. Upad tu wad me inchi. Ay bari ಖುಷಿ tula. अल्पनी उंडदे कैंटीन ब्लू ना इनर वॉइस दादा गोती मुझे भूख भी लगता है, नींद भी आ रहे हैं और मुझे चिल्लाना भी है, पोटी भी करना है, शुशु भी करना है और ये बदतमीज लोग कहाँ कहाँ घुमा के लेके जा रहे हैं मुझे पता भी नहीं चल रहा है। ये लोग बहुत चोर है, बहुत शरारत करते हैं। क्या करिए बंदे बबलू ना इनर वॉइस ने निकले बंदे अवे आए तुली आंचिलो ये ಎಂಜಾಯ್ ಮಾಡ್ತೋದಿಲ್ಲ ಎಂಗನ ಬಬ್ಲು ಗಾಳಿದ ತೊಂದು ಪುನಗೆ ಹಿಂದೆ ಸೋನು ಆಯನ ಮೊಬೈಲ್ ಫೋಟೋ ತೆತ್ತೆ ಐಡ್ದ ಕವೆನ ಎಂಚಿನ ಐಡಿ ಮಂತಿನ ಐಡ್ದಕ್ಕ ಒಂಜಿ ಬೈಕ್ ಹಿಡ್ ಬಿಡೊಂದು ಪೂಪಿಲಕ ಮಂತಿತ್ತು ಎಂಗಲ ಬಬ್ಲು ಎಂಚಾತನ ಪಲ್ಲೆಗೆ ಇತ್ತೆ ಐ ಬತ್ತದ ಓವು ಒರಿಜಿನಲ್ ಓವು ಫೇಕ್ ಅಂದೆ ಗೊತ್ತಾಪ ಜೊತೆ ಎಂಗಲ ಬಬ್ಲು ಒಂಜಿ ಬೈಕ್ ಹಿಡ್ ಕುಲ್ಲೊಂದು ಪೂಪಿಲಕ ತುಲೆ ಎಂಚ ಬೈದನು Tedila andichina ನೀರಿಗೆ ಪೂರ್ಣ ರೂಪಲ ದಿಕ್ಕ ಅದ ನೀರಿಗೆ ಮಿನಿ ಪೂರ್ಣ ರೂಪಲ ದಿಕ್ಕ ಬಬ್ಲು ಆಯ ಬಬ್ಲು ಸೀನರಿ ಗುಂತ್ರೆ ಆಯ ಇದೆ ಆಗುಮೆ ಸ್ವಲ್ಪ ಆಗುಮೆ ಓ ನನ್ನ ಒಂದು ನಿನ್ನ ಸೈಡ್ ಎಪ್ಪಡು ಮೊಬೈಲ್ ಒಂದು ದಾರೆ ಪುಳಿ ಒಂದು ಪುಲೆ ಇಂದೇನ್ ಪುಳಿ ಇಲ್ಲಿ ಪುನಃ ತಿನ್ನೊಂದಿತ್ತ ದಾರೆ ಪುಳಿ ಮತ್ತೆ ಉನ್ನೆಲ್ಲ ಮಾರ್ರೆ ಬೀಗೆ ಸ್ವಲ್ಪ ಇನ್ನೊಂದು ಕತ್ತರಂಗಿ ಕಾರ್ನವ ಕಾರ್ನ್ ಏರಿಗೆ ಕಾರ್ನ ಆಗಿ ಬಿಡ್ಬೇಕು ಕಕ್ಕರೆ ಬೇಕಿಲ್ಲ ನಮ್ಮ ಬಬ್ಲು ಓಲ್ಲ ತೆಕ್ಕಿದ ಕೂಡ ಓಲ್ಲ ಅಜ್ಜಾತನೆ ಬಕ್ಕೊಂಜಿ ಮಟ್ಕ ಸೋಡೊಂದು ಪರ್ಪ ಹೆಂಗೆ ಬರ್ಸಪ್ಪ ಯಾನ್ ಪರ್ಪ ಊರಂಗೆ ಘಾಟಿ ಅವಳಾತು ಚಾರ್ಮಾಡಿ ಘಾಟಿ ಬಿಡಿ ಸೂಪರ್ ವಾವ್ ಉಜಿ ತಂಬಿಟ್ಟು ಅಲ್ಲ ಕುಡಿರಿ ಅಣ್ಣ ಫಾಸ್ಟ್ ఏం చేపను అబ్బా సోడా ಸೂಪರ್ ಸೂಪರ್ ನ್ಯಾಚುರಲ್ ನಮ್ಗೆ ಯಾವತ್ತು ಐಟಮ್ ಮಸಾಲೆ ಇದೆ ಹೌದಾ ಹಸಿಮೆಣಸು ಎಲ್ಲ ಯೂಸ್ ಮಾಡೋದಿಲ್ಲ ನಾವು ಎಲ್ಲ ಇರೋದು ಐಟಮ್ ಅಲ್ಲ ಇನ್ನೊಂದು ಸೋಡಾ ಹೋಗುತ್ತೆ ದಿನ ಹೌದಾ ಒಳ್ಳೆದಾಯ್ತು ಖುಷಿ ಆಯಿತು ಅದೇ ತುಂಬ ಐಟಮ್ ಹಾಕ್ತೇವೆ ನಾವು 40 ಐಟಮ್ ಹಾಕ್ತೀವಿ ಹೌದಾ ಹಸಿಮೆಣಸು ಯೂಸ್ ಇಲ್ಲ ಗ್ಯಾಸ್ಟ್ರಿಕ್ ಬರುತ್ತೆ ಪೆಪ್ಪರ್ ರೆಡ್ ಅಣ್ಣದ ಇತ್ತು ಒಂದೇ ದಮ್ಮಗೆ ಬರೋಡು ಖುಷಿ ಅವನದು ಗ್ಯಾಸ್ ಬೋಣವಾರ ಅದಾ ನೆಟ್ಟ ಪಿರಾಡು ಒಂದೊಂದು ಇಂಚಿನ ನೀರು ಉಂಟು ಅಲ್ಪ ನದಿ ಉಂಟು ಒಂದು ಕುಡಿಯ ಮೂಲ್ತುಲಿ
ನೀರು ತುಲೆಗೆ ಸೀತಾ ನದಿಗೆ ಒಂದಕ್ಕೆ ಬೂರು ನೊಂಡದೆ ರೂಪುಲ ತಿಕ್ಕನ ಅಂದು ಓಡೆ ಪೋದು ಇತ್ತುಮೆ ಒಂದು ಅಲ್ಲಯ್ಯ ಬರ್ಸ ಬರ್ತಾನೆ ಕಣಿ ಕೊಟ್ಟು ಮೆಂತಲ್ಲ ಎಂತನಮೆ ಅವಳು ಸೋಡಾ ಅಡೆ ಓಲ ಒಂದು ಮುಂಚಿತ ಬಡಿ ಪೂರ ಬಾರ್ಜೆ ಪೂರ ಪೆಪ್ಪರ್ ನನ್ನ ಒಂದಿಲ್ಲ ಈಗ ನಮ್ಮ ಬಬ್ಲಿಗೂ ಕುಕುಂಬರ್ದೇ ತೊನ್ನಿ ಆಯ್ತು ತಿನ್ಪುಜೆ ಇತ್ತೆ ಪೂರ ಕಟ್ಟಿಟ್ಟು ಬಾಯ್ಲ್ಡ್ ಎಗ್ ಗುಡ್ ಅದಕ್ಕೆ ಏನೊಂದಿಲ್ಲ ಆಯ್ನ ಫುಡ್ ಕನ್ನಂದ್ರೆ ಆಯ್ನ ಫುಡ್ ದೇ ತೊಗೊಂಡು ರೂಪುಲೆ ಭಾರಿ ಶೋಕ್ ಒಂದು ಪ್ಲೇಸ್ ಅಲ್ಲ ಆಯ್ನ ತುಲೆ ದಾದಮ್ಮೆ ಹಾಂ ದಾದಮ್ಮೆ ಕುಕುಂಬರ್ ತಿನ್ಪುಜೇತ ದಾದ ಬಿಡಬಲ್ಲೆ ಮೂಲು ಬಾಯ್ಲ್ಡ್ ಎಗ್ ಗಿಜ್ಜಿಗೆ ತುಲೆ ದೊಡ್ಡ ಬಸ್ ಅನ್ನಿಟ್ಟು ಈ ಪ್ಲೇಸ್ ಭಾರಿ ಶೋಕ್ ದೊಡ್ಡ ಬಸ್ ಎಂಜಾಯ್ ಮಂತೊಂದು ಎಡ್ಡೆ ಬರ್ಸ ಅಲ್ಪ ಬರ್ಸನೇ ಇಜ್ಜಂಡು ಈ ಪ್ಲೇಸ್ ಎಡ್ಡೆ ಬರ್ಸ ಅಂತ ತಂಪಾನು ಮುಲ್ಪ ದಾದನ ಆತನ್ ತೋಜೋಡು ಒಂಜಿ ರಡ್ಡು ಆಂಬುಲೆನ್ಸ್ ಎಂಕಲ ಇದ್ದುಡು ಪೋಂಡು ಬೊಕ ಇಂಬೆ ಸೋನು ಗೂಗುಳ್ಡು ತೂವೊಂದುಲ್ಲೆ ಗೂಗುಳ್ಡು ತೂನಾಗ ಐಟ್ ತುಲ ತುಪ್ಪ ಮೇವು ಎದುರು ಮಸ್ತ್ ಬ್ಲಾಕ್ ಇತ್ತಿಲ್ಲ ತೋಜುನು ಎಂಕುಲು ಒಂಜಿ ಎಲ್ಲಿ ಒಂಜಿ ಸೈಂಟಿಸ್ಟ್ ಇಂಜಿನಿಯರ್ ಉಳ್ಳೇರು ಅರ್ನ ಡೈರೆಕ್ಷನ್ ಹೋಪಿನ ಎಂಕಲ ಸೋನುನ ಅವಳು ಫುಲ್ ಒಂದುಂಡುಗೆ ಅಂಚ ಐತೆ ಒಂಜಿ ರಡ್ಡು ಆಂಬುಲೆನ್ಸ್ ಪೋಂಡು ಎಂಕಲ ಎದುರುಡು ತಾಲ ಆಯ್ತಿಡೆ ಅವು ಪಿರೋಡ್ ಒಂಜಿ ಬರೋದು ಪಿರೋಡ್ ತೋಜಿ ದೂರೋಡು ಅಂದ ಮೇಲೆ ಲೈಟ್ ಬರೋದು ಅವು ಕಾರು ಬರ್ತೀನಿ ಈ ರಡ್ಡು ಎಂಕಲ ಎದುರು ಪಾಸ್ ಆಂಡು ಒಂದು ಆಂಬುಲೆನ್ಸ್ ಪಿರೋಡ್ ಒಂಜಿ ಆಂಬುಲೆನ್ಸ್ ಬರ್ಪಿಂದುಲೆಗೆ ಪಿರೋಡ್ ಆಂಬುಲೆನ್ಸ್ ಬರೋದು हम लोग अभी जंगल में मंगल करने जा रहे हैं तो आ गए स्वामी वो इंचिन फोग तुलेगे नेटे ಫುಲ್ಲು ಫಾಗ್ ಅದಮ್ಮೆ ಕ್ಯಾಮರಾ ತೋಜಾನು ಗೊತ್ತಿ ಜನ ನಮಗೆ ಫುಲ್ ಫಾಗ್ ತೋಜಾನು ಫುಲ್ಲು ಫಾಗ್ ಒಂದು ಬೆಂದಿರ ದಿಕ್ಕೇಲ್ಗೆ ತೂ ನಾವು ಕೊಂಚ ಪಾಡು ಇರ್ತದೆ ದಿಕ್ಕೇಲ್ಗೆ ತೂ ಪಾಡು ಇರ ಅಪ್ಪ ಕೊಂಚ ಪೂ ಕೊಡ್ತಲೆ ಪುಗಿ ಅಂಚನೆ ಪೂ ಮಾರೆ ಏತು ತಿರುವುಂಡತ ಅಲ್ಲ ನಮ್ಮ ಪಿರಾವಡಿತ್ತಿನ ಆಂಬುಲೆನ್ಸ್ ಇದು ಆಗ ಮೆರ್ನ ಪಿರಾವಡ್ ಬಚ್ಚದು ಬರ್ತದೆ ಓ ಸ್ವಾಮಿ ಸ್ವಲ್ಪ ಹೋಗಿ ಆಂಬುಲೆನ್ಸ್ ದೈವನ್ಪಿನ ಮೆರ್ನ ಪಿರಾವಡಿ ಓ ಸ್ವಾಮಿ ಹೋಗಿ ಎದುರೊಂದು ಮೆರ್ನ ಅಲ್ಪರಿಗೆ ಕಾರು ಬಂದು ಬಿಡ್ತೀನಿ ಮಾರ್ರೆ ಟರ್ನಿಂಗ್ ಸ್ಪಾಟ್ ಇದೆ ಓ ಸ್ವಾಮಿ ಸ್ವಲ್ಪ ಮುಂದೆ ಹೋಗಿ ಇಂದು ಬನ್ನದಲ್ಲಿ ಆಂಬುಲೆನ್ಸ್ ಅಂತ ಎದುರು ಮೂಲ ಎಂಚಿನ ದೆತ್ತೊಂದುಲ್ಲೇರ ವ್ಯೂ ಪಾಯಿಂಟ್ ಅವೇನ ನಿಕ್ ಗೂಗಲ್ ತೋಜ ನಿಂತೀನಿ ಆಗುಂಬೆ ಮೂಲಂಜು ಶೂಟಿಂಗ್ ಮಾಡ್ಕೊಂಡು ಕಾರು ಉಂಟಾರ ಜಾಗ ಇದ್ದೈತಿ ಬರ್ಸೆ ಮಸ್ತ್ ಸಣ್ಣ ಬಟ್ಟೆ ಬಡ್ಸ ಈ ಪ್ಲೇಸ್ ರೆಡ್ಡೆ ಬಡ್ಸ ಬಬ್ಲು ಬಿಡೋರು ಜೀಲಿ ರೆಡ್ಡೆ ಬಡ್ಸ ಎಡ್ಡೆ ತಂಪು ವಾತಾವರಣ ಒಂಜಿ ರೈನ್ ಕೋಟ್ಲ ಪತ್ತೊಂದು ಐದು ಒಂಜಿ ಡ್ಯಾನ್ಸ್ ಮಾಡ್ತಾನ ನಾನು ಬರ್ಸು ರೀ ಬರ್ಸು ಬರ್ಸ ಬರ್ಸು ರೀ ಬರ್ಸ ಬರ್ಸು
ತೂಲೆಗೆ ನೆಟ್ಟು ಒಂಜಿ ಫಾಗ್ ತೂಲೆಗೆ ಎದುರು ರೋಡ್ ಇದು ಅವನು ಪಾಡ್ಮೆ AC ನೈಕ್ ಪಾಡು ಅಂತೇಳಿ ಅದು ಕ್ಲೀನರ್ ಅವು ರೋಡಿ ಮಾಯ ಘಾಟ್ ನೀರು ಪುಗೆ ನಮ್ಮ ತೂಟಂಡು ಪುಗೆ ಪಾಡುತ್ತ ಹಂಚ ಉಂಡು ಪುಗೆ ಪರಿಸರ ಹೆಸರು ಪಾಡ್ದೇವು ಡ್ರೈವಿಂಗ್ ಫೈನಲ್ ಎಂಕುಲೊಂಜಿ ಆ ಒಂಜಿ ಪ್ಲೇಸ್ಗೆ ಬತ್ತ ಒಬ್ಬ ದೇವರೇ ಬಾರಿ ಪಂಡ ಬಾರಿ ಖುಷಿ ಆಪುಂಡು ಇತ್ತೆ ನಾನು ಒಂಜಿ ರೈನ್ ಕೋಟ್ ಪಾಡ್ದು ಉಂಟು ನೆಡ್ಡೆ ನಾದು ಒಬ್ಬೋ ದೇವರೇ ಬಾರಿ ಶೋಕದ ಪ್ಲೇಸ್ ಇಟ್ಟು ಜನಲ ಒಳ್ಳೇದು ರೀಲ್ಸ್ ಮನ್ಪೆರ್ಲ ಆತು ಅಣ್ಣ ಒಂಜಿ ರೆಕಾರ್ಡ್ ಅನ್ಪು ಎಂಕುಲೊಂಜಿ ಒಂಜಿ ಜಸ್ಟ್ ಒಂಜಿ ಸ್ವರ್ಗ ಸ್ವರ್ಗ ಅಂತ ಮನ್ಪಿರತಿ ಅಂಚ ಎಸ್ ಬಲ ಜಪ್ಪುಗ ಎಂಕ್ಲೊಂಜಿ ಆಗುಂಬೆ ಪ್ಲೇಸ್ಗೆ ಬೈದ ಎಂಚಿನ ಸೂಪರ್ ಪ್ಲೇಸ್ ಮಾಡೋಣ ಚಳಿ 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 ಮೂಲೆಡ್ಡೆ ಬರ್ಸಲ್ಲ ಬೈದದ್ದು ಫುಲ್ ಫಾಗ್ ಅದೇ ಜನಕ್ಕೂ ಬರ್ಕೊಂಡು ರೋಜನಿಂದ ಹಬ್ಬಲು ಅದೇ ಜನಕ್ಕೂ ಬರ್ಕೊಂಡೇ ರೋಜಲ್ಲಿ ಫುಲ್ ಸ್ವರ್ಗ ಸ್ವರ್ಗ ಅನ್ನುವಂತಾರೆ ಪಂಚ ಒಂದು ಚೂರು ಆ ಸೈಡ್ ಗಾನ ತೋಜಿ ಒಂದು ಇಜ್ಜದ ತುಲೆ ಎಂಚ ಸೂಪರ್ ಅನ್ನು ತುಲೆ ಎಂಚನ್ನು ಮೇ ಬಿಜ್ಜು ಸೋನು ಬಾರಿ ಶೋಕಣದ ಫುಲ್ ಖಾಲಿ ಓಜುನು ಹೆಚ್ಚು ಮಾರ ಆ ಸೈಡ್ ಬಿಡು ತೂಲಿಗೆ ಫುಲ್ ಫಾಗ್ ಮುಗಿದು ಏರ ವೈದ್ಯ ನೀವು ಆತು ದೂರ ಆಡ್ದು ಕೊಟ್ಟದಿಪ್ಪನ ಅದ ಒಂದಿತ್ತೇವ ಮರಿಯಲ್ಲದ ಟೈಮ್ ಆ ಸೈಡ್ ದಾದನ ತೋಜಿ ತಿರ್ತಡು ಗಾಡಿ ಬರ್ಪಿನ ತೋಜಿನದ ಮೊಬೈಲ್ ತಿರ್ತು ಬರು ಇಂದೇ ಅಲ್ಪ ತಿತ್ತರು ಗಾಡಿ ಟರ್ನ್ ಹಾಕೋದು ಬರ್ಪಿನ ಇಂದೇ ತಿತ್ತರು ಗಾಡಿ ಇದೇ ಎದುರ್ದ ದಾಲ ತೋಜುನೇ ಇಜ್ಜಿ ಆ ಸೈಡ್ ಪುರ ಆತ ಮುಗಿ ಉಂಟು ಸೂಪರ್ ಅನ್ನದ ಪ್ಲೇಸ್ ಯಾನು ಈ ಪ್ಲೇಸ್ ಓದುನದೆ ಇದೇ ಸ್ವರ್ಗ ಇದೇ ಬಾರಿ ನಮಗೆ ಬಾರಿ ತುಲ್ಲಿ ಆಯ್ವನ್ ಎನ್ನ ಗ್ಲಾಸ್ ತಿರ್ತು ಹೊಡೆದವ್ರ ಅಂತ ಫುಲ್ಲು ಕಿರಾಡುದಿಲ್ಲ ಫುಲ್ಲು ಪುಗೆ ಫುಲ್ಲು ಜಾಲಿಯೋ ಜಾಲಿ ನೆಟ್ಟಿ ಮಂಗೆ ಬರೋ ಉಂಡು ತುಲಿ ಅದ ಮಂಗೆ ಉಳ್ಳಿದ್ದು ಮಂಗೆ ಹಂಗಂತಪ್ಪ ಅಲ್ಲೇ ಒಂದು ಮಂಗೆ ವಯರ್ ಕಾದಲ್ಲೇ ನಾವು ಕೇಬಲ್ ವಯರ ಅಂದದ ಕರೆಂಟ್ ವಯರ್ ಎಲ್ಲ ಮಂಗೆ ಬಂದಾಗ ತುಯ್ಯರತ ಎತ್ತು ಸೋಕದ ಪ್ಲೇಸ್ ತೂಲೆ ಅಲ್ಪ ಪೂರ ಫೋಟೋ ಸೆಷನ್ ಅವನೊಂದು ಎಂಕುಲೊಂಜಿ ರಡ್ಡು ಮೂಜಿ ಫೋಟೋ ತೆತ್ತ ರಡ್ಡು ಮೂಜಿಲ ಒಂಜಿ 10 ತೆತ್ತದಪ್ಪ ಮಿನಿಮಮ್ ಬಾರಿ ಶೋಕು ಎಕಡೆ ಫುಲ್ ಪುಗೆ ಎತ್ತು ನಿತ್ಯಂತೆ ಕಮ್ಮಿ ಅವನು ಬತ್ತನದ ಹೊರನೆ ಕಮ್ಮಿ ಅಂಡು ತುಲೆ ಮಂಗೆ ತುಲೆಗೆ ಅಲ್ಪ ನೇಲು ಮನೆ ಮಂಗೆ ಇವತ್ತು ಜನ ಬರೋದಿಲ್ಲ ಗೊತ್ತು ನೀ ಖಾಲಿ ಒಂಜಿ ಪ್ಲೇಸ್ ತುಯ್ಯರೆ ಫುಲ್ಲು ಭಯಂಕರ ಬಾರಿ ಶೋಕುಂಡು ಪ್ಲೇಸ್ ಇಂಚಿನ ತಂಪು ಗಾಳಿ ಗೊತ್ತನೆ ಮನೆ ಮೇಲೊಂದು ಮಂಗಿ ಅಲ್ಲಿ ಮಂಗಿ ಪಿರೋ ಬರ್ತೀನಿ ತುಲೆ ಇವತ್ತು ಜನ ಬರೋದಿಲ್ಲ ಗಾಡಿಗೆ ಬಾರಿ ಶೋಕದ ಪ್ಲೇಸ್ ಅದೇ ಅದಮ್ಮ ಸೂಪರೋ ಸೂಪರ್ ಜಾಲಿಯೋ ಜಾಲಿ ಗಾಳಿಯೋ ಗಾಳಿ ಮಂಗೆನ ಮೇವು ಚಿಂಚು ಅನ್ಪುನು ಯಾ ನೀರು ಲೆಪ್ಪು ಕೂತು ಬಲ ಬಲ ಬಿಜ್ಜು ಬಲ ಗಾಡಿ ಉಂಟು ಅಂತ ನಾನು ಒಂತೆ ಆಕಾರ ಬೋತು ನಾನು
ಶೃಂಗೇರಿ ದೇವಸ್ಥಾನ ಅದನ್ನೇ ಬಿಜ್ಜು ಸೋನು ನಾವಂತ ಅಕರ ಹೋಗ್ತು ನನ್ನ ಟೆಂಪಲ್ಗೆ ಹೋಗುವ ಎಂಕುಲು ಲೇಟ್ ಆತನು ಕೂಡರ ಪೋಪ ಶೃಂಗೇರಿ ಟೆಂಪಲ್ಗೆ ಇತ್ತು ದೂರ ಬತ್ತಿಬೇಕು ಒಂದು ಗೋಡೆ ಆಪುನು ಅಣ್ಣ ಮೇರೆನ್ನ ಕಣ್ಣನುಂಡತಿ ಅಮಸರ ಗೊತ್ತಾಂಡಿ ಆರು ಪೋಯಿ ಬನ್ನೋದಿಲ್ಲೇರು ಬಸ್ ಬರೋದಿಲ್ಲತಿ ಬಕ್ಕ ಮೂಲು 2-3 ಆ್ಯಂಬುಲೆನ್ಸ್ ಹೋಗುಂಡು ಅಂಚ ಕೂಡಿಗೆ ಹಾಕೊಂಡು ಅಂಚ ನೆಕ್ಸ್ಟ್ ಟೈಮ್ ಕೂಡ ಇಲ್ಲಿಗೆ ಶೃಂಗೇರಿಗೆ ಬರ್ತೀನಿ ಇಂದು ಈ ಸೈಡ್ ಹೋಗ್ತೀನಾ ಓಪನ್ ಅಂತೀವಿ ಮುಂಚೆ ಇತ್ತೆ ತೂಲೆಗೆ ಸಡನ್ ದೊಂಬತ್ತೀನಿ ಮಾರೆ ಅಂದ್ರೆ ಸಡನ್ ದೊಂಬತ್ತೀನಿ ಅತ್ತಿಯ ಸಡನ್ ದೊಂಬತ್ತೀನಿ ಮಕ್ಕಳು ಪಾತ್ರ ಹತ್ತೀನಿ ಏಡ ಬಬ್ಲುಟನ ಗ್ಲಾಸ್ ಅಂಚೆ ತಿತ್ತು ಬಂತು ಮೆಲ್ಲ ಕೈ ಬೇ ಕಾಲು ತಿತ್ತು ಬಂತು ಬೈದ್ರೆ ಮಾತ್ರ ಕಾಯ್ತಾವ ಬೇ ಆಯ್ನು ಮಾಡಿ ಹಾಕದು ಹೋಗ್ಲ್ಲ ಅಂಚೆ ಮೇಲ್ ಬೂದಿ ಮಾರ ಅಂದ ನರಮನೆಯಲ್ಲಿ ಮಸ್ತ್ ನರಮನೆಯಲ್ಲಿ ಪೂಜೆ ಗೊತ್ತು ಜತೆ ಆಗ ಅಲ್ಲಿ ನಮ್ಮ 4 ಜನ ಮೋನಿನ ತೂಪಿನದ ಇಲ್ಲದಲ್ಲ ಆಗ ವಿಚಿತ್ರ ಹಾಕೊಂಡು ಬಾಕಿದಕ್ಲೇನು ಬರೋದು ನೀ ಸಡನ್ ತುಂಬು ಬರ್ತೀನಿ ಪೋಯತೆ ಆಂಡು ಫುಲ್ ಜಾಲಿ ಅಂಡು ಭಾರಿ ಖುಷಿ ಅಂಡು ವರಾನ ಎಂಕಲ್ ಪೋದು ಉಂಟು ದೈವಕ್ಕ ಐಡ್ದಕ್ಕ ದೊಂಬು ಬರ್ತದೆ ಅದಮೆ ಜಾಲಿ ಅನ್ನೋದು ಖುಷಿ ಅಂಡು ಅಣ್ಣ ರೀಲ್ಸ್ ಮನ್ಪೇರ ಅಂದು ಪೋಯೆ ಮಾರೆ ರೀಲ್ಸ್ ಮನ್ಪೇರ ಆಪುಜಿ ದಾಗದ ಪನಗ 10 ಸಭೆ ಉಂಡು ಆಮೆ ಟೀಮೇಟ್ ಪೂರ ಬಕ ದಾದ ಗೊತ್ತುನೆ ಬಕ ಕೆಲವದ 15 ಅಂಡು ವೀಡಿಯೋ ಎಡ್ತುದು ಓವಾಣಲ್ ಒಂಜಿ ಗ್ರಾಚಾರಗು ಮಿನಿ ವೀಡಿಯೋ ವೈರಲ್ ಅಂಡ ಮೇಡಮ್ ಐಟಿ ಎಂಕೋಲೆ ಪ್ಲೀಸ್ ಡಿಲೀಟ್ ಮನ್ಪೊಲೆ ರಾಗೋಯ್ಪೀರು ಆನೆ ಎಂಕುಲು ಕರಾವಳಿಸೋದಕ್ಕೆ ಪೋತಿನ ಒಂಜಿ ವೈರಲ್ ಆದಿತ್ತು ಐದಕ್ಕೆ ಹಾಕಲು ಕೂಡ ಮೆಸೇಜ್ ಮಂತ್ ಪನ್ಪಿನಿ ಎಂಕ್ಲೆ ಗೊತ್ತು ಪುನಃ ಐಕೋಸ್ಕರ ಏನಿತ್ತು ಉಂಡತಿ ಓಲ ಫೋನಾಗ ಪೂರ ಬಾಕಿದಕ್ಲೇನ ಪೂರ ಮೋನೆ ದೆಪ್ಪುಜೆ ಒಂಜೆ ಬ್ಲರ್ ಮನ್ಪು ಅಂಚೆ ಪೂರ ಗೊತ್ತಾಂಡೆ ಅಂಚೆ ಪೂರ ಉಪ್ಪುನು ಕತೆ ಐಕೆ ಅನ್ ರೀಲ್ಸ್ ಮನ್ಪೇರೆ ಪೋಯಿಚೆ ಅನ್ನು ಇದು ನಾನು ರೀಲ್ಸ್ ಮಂತುದ್ವೆ ಆಗುಂಬೆ ಪೋಯತೆ ಮಸ್ತ್ ಖುಷಿ ಅಂಡು ನಿಕುಲ್ಲ ತೂಯರತೆ ನಿಕುಲ್ಲ ಕುಲೊಂದು ದೂರಡು ಕುಲೊಂದು ಎಂಜಾಯ್ ಮಂತೊಂದು ಉಪ್ಪರು ಅದೇ ಪಣ್ಣ ಪಿದೇವರುಡ್ಲ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ನಕಲು ತೂ ಒಂದು ಪೇರು ಏರೆ ಬರ್ರೆ ಪುಜಿತಿಲಿ ಅಕಲೊಂಜಿ ಎನ್ನ ಒಂಜಿ ವೀಡಿಯೋ ಮುಖಾಂತರ ನಿಕ್ಲೆ ಖುಷಿ ಅವು ಇವನ್ ಯಾನೊಂಜಿ ಮಸ್ತ್ ಎಂಜಾಯ್ ಮಂತ್ಯಾನ ಸ್ಪೆಷಲಿ ಎಂಕ್ ಗುಡ್ಡ ಕಾಡು ವಾಟರ್ ಫಾಲ್ಸ್ ಅಂಚಿನ ಪುರ ತೂಯರ ಮಸ್ತ್ ಇಷ್ಟ ನಮಕೊಂಜಿ ನೆಮ್ಮದಿ ಒಲ್ಪದಿಪ್ಪು ಗೊತ್ತೀನಿ ಪರಿಸರ ತಿರ್ಗನಾಗ ಖುಷಿ ಆವಿನಿ ಸ್ಪೆಷಲಿ ಎಂಕ್ ಮಸ್ತ್ ಪಣ್ಣ ಮಸ್ತ್ ಇಷ್ಟ ಅಂಚ ಸೊ ಎಂಕುಲು ಪ್ರತಿ ವಾರಲ್ಲ ಒಂಜೊಂಜಿ ಪ್ಲೇಸ್ಗೆ ಬರೋದಿಲ್ಲ ಕಮಲಶಿಲೆ ಅಂಡ್ ಮುರುಡೇಶ್ವರ ಅಂಡ್ ಅಂಚೆನೆ ಬಕ್ಕ ಒಂಜಿ ಬಕ್ಕ ಊಲ್ ಪೋತ ಬಲ್ಲೆ ಬಿಜ್ಜು ಚಾರ್ಮಾಡಿ ಪೋತ ಚಿಕ್ಕಮಂಗ್ಳೂರು ಪೋತ ಇಂಚಪುರ ಸೊ ಇನ್ನಿತ ದಿನ ಎಂಕುಲು ಆಗುಂಬೆ ಪೋಯ ಅಂಚೆನೆ ಎಂಕುಲು ಉಡವ ಪ್ಲೇಸ್ಗೆ ಪೋಡು ಒಲ್ಪ ತೂಪುನಂಚಿನ ಪ್ಲೇಸ್ ಉಂಡು ಎಡೆಡ್ಡೆ ಗುಡ್ಡ ಕಾಡು ಅಂಚೆನೆ ವಾಟರ್ ಫಾಲ್ಸ್ ನೀರು ಒಂದು ಜತೊಂದು ಪುಣತೆ ವಾಟರ್ ಫಾಲ್ಸ್ ದಲಕ ಅಂಚಪುರ ವಾ ಪ್ಲೇಸ್ ಉಂಡು ವಾ ಪ್ಲೇಸ್ ತೂಯರ ಎಡ್ಡೆ ಪುಣು ಪಣ್ಣದು ಪ್ಲೀಸ್ ಎಂಕೊಂಜಿ ಕಮೆಂಟ್ ಸೆಕ್ಷನ್ ಪನ್ಲೆ ನಿಕುಲು ವಾಜಾಗೆ ಪನ್ ಪರಂದೆ ಅಂತ ತೂಪ್ಯಾನ ಬಕ ಖಂಡಿತವಾಗ್ಲೇ ಅಂತ ಹೋಗ್ಯಾನ ಹಿಂಗೆ ಮಸ್ತ್ ಇಷ್ಟ ಜಾಸ್ತಿ ಬರ್ಸೈತನ ಪೋಯರ ಪುಜಿದಾಗಿಂದ ಪನ್ನಗ ಟ್ರಾವೆಲಿಂಗ್ ಮಸ್ತ್ ಕಷ್ಟ ಐತಿ ಒಂಚೂರು ಬರ್ಸೋಪನಗೆ ಅಂತ ಹೋಗ್ಪೆ ಖಂಡಿತವಾಗ್ಲ ಅಂಚಾದು ಪ್ಲೀಸ್ ಎಂಕೊಂಜಿ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಬೆಸ್ಟ್ ತೂಪುನಂಚಿನ ಪ್ಲೇಸ್ ಗುಡ್ಡ ಕಾಡು ಇಂಚಪುರ ತೂಪಿನಂಚಿನ ಪ್ಲೇಸ್ ಉಂಡು ಪಣ್ಣದು ಓಕೆ ಅಂಚ ವೀಡಿಯೋ ಇಡಕ್ಕೆ ಎಂಡ್ ಮನ್ಪು ಕಥ ಓಕೆ ಫ್ರೆಂಡ್ಸ್ಗೆ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡಕ್ಕೆ ಎಂಡ್ ಮಂತಂದಿಲ್ಲ ಸೊ ಮಸ್ತ್ ಖುಷಿ ಅಂಡು ಈತ್ ಲಾಂಗ್ ಬರ್ತದ ಒಂಜಿ ಬರ್ಸದೊಂಜಿ ಒಂದೇಟೊಂಜಿ ಫಾಗ್ ತುಯರ್ನಿ ಇತ್ತು ಜನ ಒಲ್ತೊಲ್ತಿರ್ದು ಪೂರ ಬರ್ಪೇರು ಮಾರ್ರೆ ಅಂಚೆ ಎಂಕುಲು ಒಂಜಿ ಪೆರ್ಚಿ ಕಟ್ಟೊಂದು ಬೈದ ಖುಷಿ ಅಂಡು ಒಂಜಿ ತೂದು ಖುಷಿ ಅಂಡು ಒಂಥರ ಎಂಜಾಯ್ಮೆಂಟ್ ಅಂಡು ಅಂಚ ಲಾಸ್ಟ್ ವೀಕ್ ಎಂಕುಲು ಒಂಜಿ ಟೀ ಎಸ್ಟೇಟ್ ಪೋದಿತ್ತ ಈ ಸಲ ಒಂಜಿ ಒಂದು ಫಾಗ್ ತುಯರ ಬತ್ತ ಆಗುಂಬೆಗ್ ಅಂಚ ಅಂಚ ಮೈಯದ ಪೊರ್ತ ಅಂಚ ಮಸ್ತ್ ಖುಷಿ ಅಂಡು ಸೊ ವಿಡಿಯೋ ಇಡಕ್ಕೆ ಎಂಡ್ ಮಂತಂದುಲೆ ಏರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದವರು ಅಕ್ಲೆ ಮಾತೆರಿಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇರ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್ ಸೋನು ಬಾಯ್ ಮಂಪು ಬಾಯ್ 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 ಬಾಯ್